ಹಾಯ್ ಗೈಸ್, ಯಾ ನಿಖಿಲ ಹೋಸ್ಟ್. ಇನ್ನು ಯಾ ನಿಖಿಲೆ ವಾ ವಿಡಿಯೋ ಕಣೈತೆ ಪಂಡಂದ ನಿಖಿಲು ನಾನಾದ ವಿಚಿತ್ರವಾಯಿನ ಚಿತ್ರ ಒಂಜಿ ಕಲ್ವೇರೇನು ಪೂರ ದೂದಿಪ್ಪಾರು ಎಂಚೆಂಚಿನ ಪೂರ ಕಂಡದ ನಕ್ಲೇನು ಪೂರ ದೂದಿಪ್ಪಾರು. ಯಾನಿ ನಿಖಿಲೆ ಪಂಡ್ರ ಒಪ್ಪನ ಚಿತ್ರ ಒಂಜಿ ಕಲ್ವೇರ್ನ ಏರು ಪಂಡಂದ ಒಂಜಿ 5 ಜನ ಕಲ್ವೇರ್ ನಕ್ಲು ಉಳ್ಳೇರಿ ಮುಕ್ಲೆ ಎಂಚ ಪಂಡಂದ ವಾಂಟೆಡ್ ಆದ ಅಕ್ಕಲೇ ಬೋದು ಕಂಡು ತಿಕ್ಕದು ಊರು ನನ್ನ ಚಿತ್ರ ನಕ್ಲು ಟೈಮ್ ವೇಸ್ಟ್ ಮಾಡ್ಬೋದು ವೀಡಿಯೋದಲ್ಲೇ போய் ಫಸ್ಟ್ ಇಯರ್ ಬಂಡ ಅಸ್ಸಾಂ ಒಂಜಿ 6 ಜನ ATM ಮಿಷಿನ್ ಕಂಡರಂದು ಸ್ಕೆಚ್ ಪಾಡುವೇರಿ ಆಗಲು ಸ್ಕೆಚ್ ಪಾಡ್ಲೆಕ್ಕನೆ ಮೋನೆಗೆ ಪೂರ ಭಯಂಕರ ಮಾಸ್ಕ್ ಪೂರ ಪಾಡೊಂದು CCTV ಕ್ಯಾಮ್ರಾ ತಿಕ್ಕದು ಪೂರ ಲೆಕ್ಕೊಡು ಪೋಪೇರಿ ಪೋದು ಮಿಷಿನ್ನ ಕಂಡುವೇರಿ ಆಂಡಲ ಪಿದೈಡಿಪ್ಪನ CC ಕ್ಯಾಮರಾಡು ಅಕಲು ತಿಕ್ಕದು ಕೂರುವೇರಿ ತಿಕ್ಕದು ಕೂರ್ದು ಮನದನಿ ಅಕಲ್ನ ಕೈಟಿತ್ತನ ಮಿಷಿನ್ ಪೊಲೀಸ್ನ ಅಕಲು ಅಕಲ್ನ ಹ್ಯಾಂಡ್ ಓವರ್ ಮನ್ಪುನಾಗ ಅವು ಮಿಷಿನ್ ಎಂಜಿನ ಮಂಡಂದ ಪಾಸ್ಬುಕ್ ಪ್ರಿಂಟಿಂಗ್ ಮನ್ಪುನ ಅಂಚಿತ್ತಿನ ಮಿಷಿನ್ ಕಂಡಂದು ಒಯ್ದೇರಿ ಕಂಡು ಎಂತ ಕಂಡು ಏರು ಮಾರೆ ಆಂಡ ಮಿಷಿನು ಒಂದ್ಲ ಗೊತ್ತಿ ಜನ ಒಟ್ರಾಸ್ ಕಂಡು ಐಕ್ಯ ಮನ್ಪುಣ ಶಾಲೆಗೆ ಬೇಜಿ ವೆಚ್ಚ ನನ್ಪರಲ್ಲ ಶಾಲೆಗೆ ಬೋಡು ಗೋಕಿಲ್ ಮನ್ಪುಣ ಅಂಚಿತ್ತಿನ ಒಂಜಿ ಊರುಡು ಒಂಜಿ ಕಂಡನಿ ಮುಟ್ಟಿದ್ದು ಟ್ರಿಪ್ ಓದಿಪ್ಪೇರು ಅಕಲ್ ಟ್ರಿಪ್ ಓದಿಪ್ಪನಾಗ ಅಕಲ್ ಬರ್ಪುನ ಟೈಮ್ ಗೊತ್ತಿಜ್ಜಂದೆ ಇಮ್ಮೆ ಕಲ್ವೆ ಇಲ್ಲದಲೇ ಹೋಗುವೆ ಕಂಡ್ರ ಪೂರ ಅದು ನನ್ನ ಪಿದಾಡುವೆ ಎಂದು ಅನ್ನಾಗ ಆ ಇಲ್ಲದ ಅಕಲ್ ಪೂರ ಕಂಡನಿ ಮುಟ್ಟಿದ್ರೆ 2 ಜನ ಬರ್ಪೇರು ಅಕಲ್ ಬರ್ಪನೆ ಶಬ್ದಕ್ಕೆ ಎಂದು ಇಮೆ ಅನ್ಪೆ ಡೆಂಗಿದು ಕುಲ್ವೆ ಮೊಕ್ಕಲು ಸೀದಾ ಬರ್ಪೇರು ಆ ಡೆಂಗಿದು ಕುಲ್ನ ರೂಮ್ದಲ್ಲೇ ಬತ್ತದ ಕುಲ್ಲುದು ಮೊಕ್ಕಲು ಕಾಮಿಡಿ ವಾತೇರು ಒಂದು ಇಪ್ಪೇರು ಅಂಚೆನೆ ಒಂಜಿ ಜೋಕ್ಸ್ ಬಾತೇರ್ನಾಗ ಆ ಜೋಕ್ಸ್ ಇಮೆ ಬುಡ್ದು ತೆಲ್ಪಿ ಅಂಚೆ ಇಮೆ ತಿಕ್ಕದು ಊರ್ವೆ ಎನ್ನಂದಾಜಿ ಓಲ ನವಿಂಡಿ ಬಾಡಿಲ್ಲ ಅತ್ತಂಡ ಅರವಿಂದ್ ಬೋಲಾರನ ಜೋಕ್ಸ್ ಮೀನಿ ಕಂತೇರಿ ಜೋಜೋಡು ರಡ್ಸರ್ತ ಎರ್ಮಾಡು ಚಿಕ್ಕೋಗೋಡು ಒರಿ ಕಲುವೆ ಎಂಜ ಅನ್ಪೇಂದು ಮಂಡಂದಾಂಡ ಒಂಜಿ ಸ್ಟೋರ್ಗು ಕಂಡ್ರ ಪೋಪೆ ಆಯ ಕಂಡರ ಕಾಂಡೆ 7 ಗಂಟೆಗೆ ಪೋಪೆ ಅಪಾಗ ಅವ್ಳು ಎಂಜ ಆಪುಂಡು ಗಣ್ಣ ದೋಚಿಪದಿಮೆ ಅನ್ಪೆ ಇತ್ತನ ಬಂಗಾರ ಅತ್ತನ ದುಡ್ಡು ಕೊರ್ಲಂದು ಅವ್ಳು ಎಂಜ ಆಪುಂಡು ಮಂಡಂದಾಂಡ ಆಯ್ತ ಓನರ್ ಆಲ್ ದುಡ್ಡು ಲೆನ್ ಪೂರ ಲಾಕೌಟ್ ದಿದಿಪ್ಪೆ ಓನರ್ ನಲ್ಲ ಸ್ಟೋರ್ಗೆ ಬತ್ತದಿಪ್ಪುಚೆ ಐಕೆ ಇಮೆ ಕಲ್ವೆ ಅವನಿಗೆ ಎಣ್ಣೆ ಅಂಚಿತ್ತಿನ ದಾದ ಅನ್ಪೆ ಮಂಡಂದಾಂಡ ఆయన ನಂಬರ್ ಕೊರ್ದು ಓನರ್ ಬತ್ತಿ ಕೂಡಲೇ ಎಂಕ ಫೋನ್ ಮನ್ಪುಲೆಂದು ಅನ್ಪೇರಿ ಇಮ್ಮೆ ಅಂಚೆನೆ ಪೊಲೀಸ್ ನಕ್ಲೆಗ್ ಮಕ್ಕಳು ಫೋನ್ ಮಂತದ್ದು ಆಯಾಗ ಫೋನ್ ಮನ್ಪಿರ್ಬೇಕು ಪೊಲೀಸ್ ನಕ್ಲೆ ಇಮ್ಮೆ ಅವೇನು ಸತ್ಯನ ಎನ್ನಿದ್ದು ಅಡೆ ಪೋಪೆ ಪೊಲೀಸ್ನ ಐಟೆ ತಿಕ್ಕದು ಹೋಗ್ಬೇಕು ವಾ ಕಲ್ವೆ ಉಳ್ಳೆ ಮಾರೆ ఆయన ಇಲ್ಲದ ಅಡ್ರೆಸ್ ಕೊಡ್ತೇನೆ ಇಲ್ಲಾಗೆ ಇಲ್ಲೇ ತಂದು ಹೋಗ್ತೇವೆ ಪೊಲೀಸ್ ನಕ್ಲೆ 2007 ನ್ಯೂ ಮೆಕ್ಸಿಕೋಡು ಒಂಜಿ ಪೊಂಜೋನ ಇಲ್ಲಡೆ ಒರಿ ದರೋಡೆ ಅಂತಂದು ಪೋಪೆ ಆಯಬೋದು ಪೊಲೀಸ್ ಕಂಪ್ಲೇಂಟ್ ಕೊರಂಡಲ್ಲ ಆ ಕಲ್ವೇರ್ ನಕಲು ತಿಕ್ಕದು ಕೂರ್ಚೇರಿ ಇಂಚೆನೆ ಒಂಜಿ 3 ವರ್ಷ ಕರೀದು ಬೊಕ್ಕ ಆ ಪೊಂಜ ಒಂಜಿ ಲೆಟರ್ ಬರ್ಪುಂಡು ಆಲ್ನ ದುಂಬು ಕಂಡದು ಪೋತನ ಬಂಗಾರ ಕಾಸುಲೇನು ಪೂರ ಪಿರ ಬರ್ತಿಪ್ಪುಂಡು ಎಂಚಿನಂದುನಾಗ ಆ ಲೆಟರ್ ಬರೆದಿಪ್ಪೆ ಈ ಮುಲ್ತ ಬಂಗಾರ ಪೂರ ಕಂಡದಾದ ಬೊಕ್ಕ ಎಂಜಿನ ಪೂರ ಆವೊಂದುಂಡು ಸುಮಾರು ಸರ್ತಿ ಹುಷಾರಿಜ್ಜನ್ಲೆ ಕಾಂಡು ಇತ್ತೀಚೆಗೆ ಎನ್ನ ಬುಡೇದಿಲ್ಲ ಸೈತಲ್ ಅಂಚರ್ದ ಹತ್ರ ಈ ಬಂಗಾರ ಎಂಕ್ ಬಾರಿ ದುರದೃಷ್ಟ ಕಣತನ ಪಂಡದು ಏನಾನು ಕ್ಷಮೆ ಮನ್ಪುಳೆ ಪಂಡದು ಆ ನೋಟಿಸ್ ಕಡಪುಡ್ದಿತ್ತೆ ಎಂಚೆಂಚಿನ ಪೂರ ಕಲ್ವೇರ್ ನಾಕಲು ಪೂರ ಉಳ್ಳೇರು ಹಾಲೆ ಅರೆ ರುಬ್ಬಾರು ಪಂಪುನ ಚಿತ್ತ ಒಂಜಿ ಕಲ್ವೆ ಒಂಜಿ ಕಾರನ್ನು ಎಂಚನ ಭಂಗ ಮಾತದ್ದು ಆ ಕಾರನ್ನು ಕಂಡುವೆ ಆ ಕಾರನ್ನು ಕಂಡದ ನನಗ ಪೊಲೀಸ್ ನಕಲು ಆಯನು ಖಾಲಿ ಮುಜೆ ಗಂಟೆಡು ಪತ್ತುವೆ ಆಯನ ಮುಜೆ ಗಂಟೆಡು ಎಂಚ ಪತ್ತೇರು ಪಂಡ ಅವಳಿಪುನ ಚಿತ್ತೊಂದು CCTV ಕ್ಯಾಮರಾಡು ಆಯನ ಪುದರ್ಲ ಡೇಟ್ ಆಫ್ ಬರ್ತ್ಲ ಗೊತ್ತಾಪುಡು ಒಂದು ಎಂಚ ಗೊತ್ತಾಪುಡು ಪಂಡದ ಇಡೀ ಊರಿಗೆ ಗೊತ್ತಾಪ್ಲೇಕ ಆಯನ ಕೆಕ್ಕಿಲ್ಲಲ್ಪ ಆಯನ ಪುದರ್ಲ ಡೇಟ್ ಆಫ್ ಬರ್ತ್ಲ ಪಾಡ್ದಿಪ್ಪೇರಿ ಐದಾಗಿ ಅಡ್ರೆಸ್ ಲೈಟ್ ಪೂರ ವಾಡ್ದೊಲಿ ಮಾರೆ ಒಂದೀತು ಈ ವಿಡಿಯೋಡು ಇಂಚಿತ್ತನೆ ಬೇತೆ ವಿಡಿಯೋ ನಿಖಿಲ್ನೆದುರು ಕನಪೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಬಾಯ್.